ಸೊ ಜೈಕಿರಣ ಫಿಲ್ಮ್ಸ್ ಒಂದು ಪುನಃ ಮಾತಾ ವೀಕ್ಷಕರಿಗೆ ನಮಸ್ಕಾರ. ನಿಕ್ಲಿಗೆ ಮಾತಿರಲ್ಲ ಶೇಕ್ ಇಟ್ ಪುಷ್ಪಾವತಿ ಬರ್ಪಿನ ಪದ್ಯ ಗೊತ್ತುಪ್ಪು ನಿಕ್ಲ ಎಷ್ಟೋ ಜನ ನಿಕ್ ಸ್ಟೆಪ್ ಆಡ್ದುಪ್ಪಾರು. ಆ ಪದ್ಯಕ್ಕೆ ಸ್ಟೆಪ್ ಆಡ್ದಿನ ಕನ್ಯೆ ಇಂಕ್ಲೊಟ್ಟಿಗೆ ಉಳ್ಳೇರು. ಸೊ ನಿಮಿತ ಉಳ್ಳೇರು ನಮ್ಮೊಟ್ಟಿಗೆ. ಸೊ ವೆಲ್ಕಮ್ ಟು ದ ಶೋ ಮ್ಯಾಮ್. ಸೊ ಎಂಚ ಒಂದುಂಡು ಸಿನಿಮಾ? ಫಸ್ಟ್ ಆಫ್ ಆಲ್ ನಿಮಿಕಾ ರತ್ನಾಕರ್ ಯಾನ್ ಆ್ಯಕ್ಚುಲಿ ನಡೆದು ಪ್ರೆಸ್ ಮೀಟ್ ಇಡ್ಲ ಪಂಡೆ ಎಂಚಿನ ಪಂಡ ಶೇಕ್ ಇಟ್ ಪುಷ್ಪವತಿ ಸಾಂಗ್ ನಿಮಿಕಾ ರತ್ನಾಕರ್ ಮಲ್ತದಿನಂದ ಗೊತ್ತುಂಡು. ಅಂಡ್ ನಿಮಿಕಾ ರತ್ನಾಕರ್ ಕುಡ್ಲದಾಲ್ ಅಂದು ಏರೆಗ್ಲ ಗೊತ್ತುಜಿ ಯಾನ್ ಪ್ರತಿ ಸಲ ಬನ್ನಾಗ ಪನ್ಪೆ ಯಾನ್ ಕುಡ್ಲದಾಲ್ ಅನ್. ಸೊ ಥ್ಯಾಂಕ್ ಯು ಸೋ ಮಚ್ ಒಂದೊಂಜಿ ಇಂಟ್ರೊಡಕ್ಷನ್ ಕೊರಿನೇಕ್. ಅಂಚನೆ ನಮ್ಮ ಮೂವಿ ವೈಲ್ಡ್ ಟೈಗರ್ ಸಫಾರಿ ಒಂದು ಮೇಜರ್ಲಿ ನಮ್ಮ ಸ್ಪೆಷಲಿ ತಂಡ ಒಂಚೂರು ನೆಟ್ಟೆಡ್ದು ಜಾಸ್ತಿ ಇನ್ವಾಲ್ವ್ ಆತೇರು. ದಾಯ್ಪಂಡ ಐತೆ ಪುದರ್ಡೆ ಉಂಡು ವೈಲ್ಡ್ ಟೈಗರ್ ಸಫಾರಿ. ಟೈಗರ್ ಪಂಡ ನಮ್ಮ ಮುಲ್ತ ಪಿಲಿತ ವೇಷದ ಮಿತ್ತೆ ಒಂಜಿ ಕತೆ ಮಲ್ತದಿ ಲೆಕ್ಕ ಮಲ್ತಿದ್ದೇರು. ಕಾಲ್ಪನಿಕ ಅಂಡ ಬಾರಿ ಪೊರ್ಲು ಕತೆ ಮಲ್ತಿದ್ದೇರು. ಒಂದೆತ್ತ ಡೈರೆಕ್ಟರ್ ಚಂದ್ರಮೌಳಿ KGF 1 ಬೊಕ್ಕ KGF 2 ದಾರೆ ರೈಟರ್. ಸೊ ಒಂದು ಅರ್ನ ಡಿರೆಕ್ಷನ್ ಮೂಡ್ ಬೈದಿನ ಒಂಜಿ ಚಿತ್ರ. ಅಂಚನೆ ಶಿಥಿಲ್ ಪನ್ಪಿನಾರ ಅರ್ನ ಡೆಬ್ಯೂ ಮೂವಿ ಬೊಕ್ಕ ನೆದ ಬೆಸ್ಟ್ ಪಾರ್ಟ್ ಎಂಚಿನ ಪಂಡ ಧರ್ಮೇಶ್ ಡ್ಯಾನ್ಸ್ ಇಂಡಿಯಾ ಡ್ಯಾನ್ಸ್ ಫೇಮ್ ಧರ್ಮೇಶ್ ಬೊಕ್ಕ ಸುಶಾಂತ್ ಪೂಜಾರಿ ABCD ಫೇಮ್ ಮೊಕುಲ್ನ ನಮ್ಮ ಪೂರ ಟಿವಿಡ್ ತೂದು ಮಲ್ಲಾತಿ ನೊಕುಲು. ಸೊ ನಮ್ಮ ಅಕ್ಲನೊಟ್ಟಿಗೆ ಒಂಜಿ ಸ್ಕ್ರೀನ್ ಶೇರ್ ಮಲ್ಪನ ಆಪರ್ಚುನಿಟಿ ತಿಕ್ಕನು ಡೆಫಿನೆಟ್ಲಿ ಒಂಜಿ ದೇವರ ಒಂಜಿ ಗ್ರಾಂಟ್ ಮಲ್ತಿದಿನ ಭಾಗ್ಯ ನಮಕ್. ಸೊ ಮಸ್ತ್ ಎಕ್ಸೈಟೆಡ್ ಆದಿಲ್ಲ. ಅಂಚನೆ ಈತ್ನೈಟ ಮಲ್ತಿದ್ದೀನಿ ನಾನು ಕನ್ನಡ ಸಿನಿಮಾಡ ಡಾರ್ಲಿಂಗ್ ಕೃಷ್ಣನೊಟ್ಟಿಗೆ ನಾನು ಮಿಸ್ಟರ್ ಬ್ಯಾಚುಲರ್ ಮಲ್ತಿದೆ, ಪ್ರಜ್ವಲ್ ದೇವರಾಜ್ನೊಟ್ಟಿಗೆ ಅಬ್ಬರ ಮಲ್ತಿದೆ, ನನ್ನ ತ್ರಿಶೂಲಂಬರ್ ಒಂದುಂಡು ಉಪೇಂದ್ರ ಸರ್ನೊಟ್ಟಿಗೆ, ದರ್ಶನ್ ಸರ್ನೊಟ್ಟಿಗೆ ಶೇಕೆಟ್ ಪುಷ್ಪಾವತಿ ಮಲ್ತಿದೆ. ಅಂಡ ಯಾನ್ ಕನ್ನಡಗೆ ಟ್ರೈ ಮಲ್ಪೊಂದಿತ್ತೆ ಐನಾತ ಕನ್ನಡಗೆ ಸೀಮಿತವಾದಿತ್ತೆ. ಬಟ್ ಒಂದು ಫಸ್ಟ್ ಟೈಮ್ ಎನ್ನ ಒಂಜಿ ಪ್ರಾಜೆಕ್ಟ್ ಹಿಂದಿಡ್ಲ ರಿಲೀಸ್ ಆವೊಂದುಂಡು ಮಸ್ತ್ ಖುಷಿ ಆವೊಂದುಂಡು. ಬೊಕೊಂಜಿ ಎಂಚಿನ ಪಂಡ ಎನ್ನ ಪಪ್ಪಲ ಈ ಇಂಡಸ್ಟ್ರಿ ಇಡಿತ್ತೇರು ಒಂಜಿ ಟೈಮ್ಡ್ ಅರ್ಲಿ 90s ಅಣ್ಣಾಜಿ ಪನ್ಪಿನ ಒಂಜಿ ಮೂವಿನ ಪ್ರೊಡ್ಯೂಸ್ ಮತ್ತು ಡೈರೆಕ್ಟ್ ಮಲ್ತದಿತ್ತೇರು ರತ್ನಾಕರ್ ಕೇಪಂದ್. ಸೊ ಅಪಗಾರನ ಸ್ಕ್ರೀನ್ ನೇಮ್ ಆರ್ ದೇವಾಡಿಗ. ಎಸ್. ಸೊ ಆ ಚಿತ್ರನ ಡೈರೆಕ್ಟ್ ಮಲ್ತದಿತ್ತೇರು ಐದು ಬೊಕ್ಕ ಈತ ವರ್ಷ ಬೊಕ್ಕ ನಮ್ಮನೆ ಎನ್ನನೆ ಒಂಜಿ ಟ್ರೈಮ್ ಏನೈಕೋಸ್ಕರ ಪ್ರತಿ ಸಲ ಪನ್ಪೆ ಊರ್ದಾಲ್ ಪಂದ್. ಸೊ ಎಸ್ ಮಸ್ತ್ ಖುಷಿ ಆವೊಂದುಂಡು. ಇಂದೆತ್ತ ಈ ಪಿಕ್ಚರ್ದ ಫಸ್ಟ್ ಟೀಸರ್ ನಮ್ಮ ದುಬೈಡ್ ಲಾಂಚ್ ಆ್ಯಂಡ್ ಐತ ಫಸ್ಟ್ ಸಾಂಗ್ ಇತ್ತೆ ನಮ್ಮ ಊರು ಕುಡ್ಲಡೆ ಲಾಂಚ್ ಆವೊಂದುಂಡು. ಜಾವೇದ್ ಜಾಫ್ರಿ ಸರ್ ಬೊಕ್ಕ ಟೆರೆನ್ಸ್ ಲೂಯಿಸ್ ಸರ್ಲ ಬೈದೆರ್ ಒಂದೆತ್ತ ಒಂಜಿ ರಿಲೀಸ್ಗೆ. ಸೊ ಎಸ್ ಮಸ್ತ್ ಖುಷಿ ಆವೊಂದುಂಡು. ಫಾಲೋವರ್ಸ್ ನಕ್ಲಿಗಿತ್ತ ಈ ಮೂಮೆಂಟ್ ದಾಲಿರ ಕ್ಯಾರೆಕ್ಟರ್ ದಲ್ಲ ಬುಡ್ದು ಗೊರ್ರೆ ಆಪುಂಡೆ ಬಿಕಾಸ್ ದೇ ವಿಲ್ ಬಿ ವೆರಿ ಮಚ್ ಎಕ್ಸೈಟೆಡ್ ನೌ ಅಟ್ ದಿಸ್ ಮೂಮೆಂಟ್. ಎಸ್ ಸದ್ಯೋಗು ಅಂಚಿನ ಬುಡ್ದು ಕೊರ್ಪಿನ ಅಂಚಿನ ಒಂಜಿ ಎಂಕ್ ಲಿಬರ್ಟಿ ಕೊಡ್ತುಜೇರು ಡೈರೆಕ್ಟರ್. ಬಟ್ ಡೆಫಿನೆಟ್ಲಿ ಅನ್ ಈತ್ ಸಮಯ ಮಲ್ತದಿನ ಮೂವಿಡ್ ಒಂದೊಂಜಿ ಡಿಫ್ರೆಂಟ್ ಪಂದ್ ಪನೋಲಿ ದಾಯಕ್ ಪಂಡ ಪ್ರತಿ ಸಲ ನಮ್ಮ ಒಂಜಿ ಉದ್ದ ಉಲ್ಲ ಒಂಚೂರು ಬೊಲ್ದುಲ್ಲ ಪಂಡಿ ಪಟ್ಟಿಗೆ ನಮಕೊಂಜಿ NRI ಕ್ಯಾರೆಕ್ಟರ್ ಗ್ಲಾಮ್ ಡಾಲ್ ಅಂಚಿನನೇ ಬೈದಿನ ಅಂಚಿನ ರೋಲ್. ಸೊ ಒಂದು ಫಸ್ಟ್ ಟೈಮ್ ಎಂಕೊಂಜಿ ಗರ್ಲ್ ನೆಕ್ಸ್ಟ್ ಡೋರ್ ಒಂಜಿ ಊರ್ದ ಪೊಣ್ಣು ಆ ಒಂಜಿ ಕ್ಯಾರೆಕ್ಟರ್ ಕೊಡ್ತೇರು. ಸೊ ಊರ್ದ ಪೊಣ್ಣು ಪೊರ್ಲುಡು ಪ್ಲೇ ಮಲ್ಪನ ಒಂಜಿ ಆಪರ್ಚುನಿಟಿ ತಿಕ್ಕದೇನೆ. ಪ್ಲಸ್ ಒಂದೆಟ್ಟು ಮಂಗಲ ದೇವಿನ ಒಂಜಿ ರೆಪ್ರೆಸೆಂಟೇಷನ್ ಲೆಕ್ಕ. ಸೊ ಎನ್ನ ಪುದರ್ ಪಿಕ್ಚರ್ಡ್ ಮಂಗಳ ಪಂದ್. ಸೊ ಯಾನ್ ಡೆಫಿನೆಟ್ಲಿ ದೇವರು ಕೊಡ್ತೀನಿ ಒಂಜಿ ಆಶೀರ್ವಾದಡಿ ಒಂಜಿ ಪ್ರಾಜೆಕ್ಟ್ ಎಡ್ಡೆ ಆವಡ್ ಪಂದ್ ಎನ್ನಂದಿಲ್ಲ. ಸೊ ಫಾರ್ ದ ಕಮಿಂಗ್ ಡೇಸ್ ಸಿನಿಮಾದ ಬಗ್ಗೆ ಇದರ ಫಾಲೋವರ್ಸ್ ದಾದೆ ಪಂಡ್ರೆ ಬೈ ಡೆಫಿನೆಟ್ಲಿ ವೈಲ್ಡ್ ಟೈಗರ್ ಸಫಾರಿ ಒಂಜಿ ವಿಭಿನ್ನವಾದ ಕತೆ, ಒಂಜಿ ಬೇರೆ ಥರದ ಕತೆ. ದಾಕ್ ಪಂಡ ಒಂದೆಟ್ಟು ಪಿಲಿತ ವೇಷ ಉಪ್ಪು ಐತೊಟ್ಟಿಗೆ ಸೆಂಟಿಮೆಂಟ್ ಉಪ್ಪು ನಮ್ಮ ಲವ್ ಸ್ಟೋರಿ ಉಂಡು ಬಾರಿ ಪೊರ್ಲುದೊಂಜಿ ಲವ್ ಸ್ಟೋರಿ ಮಂಗಳ ಬೊಕ್ಕ ಹೀರೋನ. ಐತೊಟ್ಟಿಗೆ KGF ದ ಡೈರೆಕ್ಟರ್ ಪಂಡ KGF ದ ರೈಟರೇ ಒಂದೇನು ಡೈರೆಕ್ಟರ್ ಪಂಡ ನಿಕ್ಲೆ ಗೊತ್ತುಪ್ಪುಂಡು ಗ್ಯಾಂಗ್ಸ್ಟರ್ದ ಒಂಜಿ ಎಸೆನ್ಸ್ ಉಪ್ಪುಂಡೆ ಉಪ್ಪುಂಡು. ಸೊ ಪೂರ ಒಂಜಿ ಫ್ಯಾಕ್ಟರ್ಸ್ ಇತ್ತಿನಂಚಿನ ಒಂದು ಮೂವಿ. ಸೊ ಡೆಫಿನೆಟ್ಲಿ ನಿಕ್ಲೆಗೆ ಇಷ್ಟ ಆಪುಂಡು. ಆ್ಯಂಡ್ ನೀವು ನಿಖುಲು ಒಂದೇನು ಬೆಳೆಸಾವು ನಮ್ಮನ್ನ ಬೆಳೆಸಾವುಡು ಪಂದ್ ಏನು ಕೇನು ಅನ್ವ ನಿಖಿಲ ಪೂರನ್ನೆಲ್ಲ ಆಶೀರ್ವಾದ ಬೋಡು. Thanks a lot, ma'am. Thanks a lot for speaking with us. Thanks a lot.